ತೋರಾಂಡ ಕೂಡ ಆಲ್ಟ್ರೇಷನ್ ಮಲ್ಪರೆ ಬರ್ಪುಜೆರ್ ಅಂದ್ ಎಂಕಲ ಐದು ಬೊಕ್ಕ ಬೋರ್ಡ್ ಪಾಡ್ದು ಕೊರಿ ಕೆಲವರು ಮಾತ ಇಂಚಿನ ಅಂದ್ಕೆಂಡ ಮಲ್ಲ ಅಂಡ ಪನಿ ಎಲ್ಲಿ ಮಲ್ತು ಕೊರ್ಲೆ ಅಂದ್ ಪಡ್ಪೇರು ಈಗ ಬೋರ್ಡೇ ಪಾಡ್ದು ಕೊಡ್ನಿ ದೊಡ್ಡದನ್ನು ಚಿಕ್ಕದು ಮಾಡಿ ಕೊಡಲಾಗುವುದು, ಚಿಕ್ಕದನ್ನು ದೊಡ್ಡ ಮಾಡ್ಲಿಕ್ಕೆ ಆಗುವುದಿಲ್ಲ. ಅವು ಬೋರ್ಡ್ ಪಾಡಿ ಐದು ಬೊಕ್ಕ ಕಂಪ್ಲೀಟ್ ಜನಗಳಿಗೆ ಗೊತ್ತಾಗಲ್ಲ. वो किया वो ब्लाउज किधर है, वो उधर देखने का, उसका बटन डालने का. ಅಂಚಿದಾಯ್ತು ಪುಣಿ ಇಂಚಿತೋದು ಬಾತೆ ಅಂಚತ್ ಅಂಚತ್ ನಿಕ್ಕ ಉನ್ವೆ ನಿನ್ನ ಚಾನಲ್ ಅಂಚನೇನ ಅಂದತ ತುಳು ಅವು ತುಳು ಬರ್ಪುಜ ಓ ತುಳು ಬರ್ಪುಜ ತುಳು ತಕ್ಲೆ ನಂಗೆ ಹಿಂದಿನ ಬಾತಿರುವ ವಿಷಯ ಉಂಡು ದಯಕೆಂದಿಕೇಂಡ ತುಳು ತಕ್ಲೆ ನಮ್ಮ ಸ್ವಲ್ಪ ಬೇಳೆಗಿತ್ತಿಲ್ಲ ಎನ್ನ ವಿಷಯ ಮಾತ್ರ ಗೊತ್ತಾಪು ಈ ಮಾರಿಲ್ಲೇನು ಪಾತ್ರ ನೇರೆ ಗೊತ್ತೇ ಆಪುಜಿ ನೇ ಎನ್ನ ವಿಷಯ ಪಣ್ಣು ಪಿತಾಯಿ ಪಂಡ್ರೆ ಆಪುಜಿ ಮುಗಲೆ ಹೇನಾ ಹೇನಾ ಹಾಂ ಅಲ್ಲಿ ನಾನು ದಾದ ಪಗಲ್ ಚಂದ ಅಲ್ಲಿ ಗೊತ್ತೇ ಟೈಮ್ ಪಾಸ್ ನಿಕ್ಕಾವು ಇಜ್ಜಿನಲ್ಲ ಟೈಮ್ ಪಾಸ್ ಕುಲ್ಲಾತಿನ ಅತ್ತಿ ನೇನು ಪಾರ್ಕ್ ಕುಲ್ಲೆಕ್ಕ ಕುಲ್ಲುದು ಅಲ್ಲೇನು ತೂಪುನ ತಿಂಚುతుಲ ಇತ್ತೆ ಒಂಜಿ ಕಾಲೋಡು ಈ ಟೈಲರ್ ನಕುಲ್ ಪಂಡ ಭಯಂಕರ ಡಿಮಾಂಡ್ ಓಲ್ ಪೊಂಡಲ ಅವಲ ವಿಶೇಷವಾದ ನಮ್ಮ ಓಲ್ಲ ಪೊಣ್ಣು ಮುನಿ ತೂವರೆ ಪೋಂಡ ಪೊದುನಾಡ್ರೆ ಪೋಂಡ ಆಯೆ ಟೈಲರ್ ಪಣದಾಂಡ ಕಂಡಬಟ್ಟೆ ಡಿಮಾಂಡ್ಗೆ ಕರೆಕ್ಟ್ ಬಂಡಾಯಿ ಅಪಗ ನಿನ್ನಲ್ಲೇ ಕೊಡು ಇತ್ತ ತಾಳ ಅಕ್ಲೆ ಮರ್ಯಾದೆ ಇಚ್ಚಿದ್ದ ಅಂದೇ ಏ ಟೈಲರ್ ನಕಲ ಪಾತೇರ್ನಕ ಜಾಗ್ರತೆ ಮಲ್ತು ಪಾತೇರು ಈ ಪಂಪಿಲೆ ಕೊಡು ಎಂಕ್ಲೆಗೆ ತಾಳ ಗೌರವನ ಇಜ್ಜಿಂದ ಇತ್ತೆಲ್ಲ ಕುಂಟು ಪರ್ಚೇಸ್ ಮಾಡ್ಕೊಂಡು ಪೋನಾಗ ಟೈಲರ್ ನಕಲಲ್ಲಿ ತಂದು ಪೋಪೇರು ಈ ಪಣ್ಣ ಎಂಕ ಅರ್ಥ ಆಪುಜಿಂದ ಸರ್ ಅಂಚೆ ಹತ್ತು ಸರ್ ಬಾಕಾ ಅಂಚೆ ಹತ್ತು ಯಾನು ಯಾನು ಎನ್ನ ಪ್ರಶ್ನೆ ಪೂರ ಕೇನ್ಲೆ ಇರ್ ಇರ್ ಅವಸರ ಮಲ್ಪುಂದೆ ಕಂಪ್ಲೀಟ್ ಮಲ್ಪು ಬೋಕ ಜಯ ಅಲ್ಪ ಫುಲ್ ಸ್ಟಾಪ್ ಕೊರ್ಪ ಇರ್ ಎಂಚಿನ ಇನಿ ಎಂಚಿನ ತಾಂಟುನ ಮೂಡುಡುಲ್ಲ ಇರ್ ತಾಂಟುನ ತೆಂಗೆ ಬತ್ತಿ ಪೆಟ್ಟಿಗೆ उधर मत देखो, तुम तुम्हारा काम करो, मुझे गुस्सा मत उठाओ. ಹಾಂ ಎಂಜಿನ ತೀತಾಯಿ ಬೈತೀನಿ ಓ ಈ ಇಂಟ್ರ್ಯೂ ಮಾಡ್ತಾರೆ ಬೈತೀನಿ ಆತ ಇನ್ನು ಎಡ್ಡೆ ಪೀಸ್ ಮಾತ್ರ ಅಂಡ ಸಟ್ಟ ಅಂಡ ತಗೋಡು ಅಂಚು ತಗೋಡ್ಚು ಅವು ಗೊತ್ತಾಪುಂಡಲೆ ಇಂಚುతుಲ ಆಯ್ನಾತ್ ಇಂಚುతుಲ ನಿನ್ನ ದೃಷ್ಟಿಯೇ ಸರಿಜ್ಜು ಮಾರ್ಯ ಯಾನ್ ಸಮೇತ ಗೊತ್ತಾವಂದೇನೆ ಲವ್ ಮಲ್ತೊಂದುಳ್ಳೆ ಈ ಡೈರೆಕ್ಟ್ ಲವ್ ಮಲ್ಪಲೇಕ ಅವ ಇತ್ತನೇಟ ಆತಿಚ್ ಎನ್ನ ಅಂಗಿ ನಲ್ಲ ಪೊಲ್ದಿಚ್ಚಿ ನನ್ನ ಪೊಲ್ಲುಡಾತಿ ನಂಚಿನ ಕೆಲವು ಸರಿ ನಮ್ಮ ನಮ್ಮ ಇಲ್ಲಾಲು ನಂಗೆ ಕುಂಟಿಚ್ಚು ಐಕ್ ಇರ್ನ ಪುಲ್ಲಿನ ಪ್ರಾಯ ಪುಲ್ಲಿನ ಎಂಕ ಮದಮೇನೆ ಆತು ಇವಾಗ ಪುಲ್ಲಿ ಉಳ್ತಾವು ಇನ್ನು ಮರಳು ಬರ್ತೇವೆ ಪಕ್ಕಳಿಗೆ ಏನು ಮಾತಾ ಮನ್ಪುರ ಪೋಡ್ಚಿ ಅವ ಬಿಡು कैसे चाय पीगा चाय चाय मंगवाऊं चाय कनले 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 हाँ निकतिया लेकिन चाय मंगवाने का हे कैमरामैन ಒಂಜಿ ಚಾ ಕಣ ಕಣೇರಾವ ಕಾಮತೇರು ನಾಲ್ಪಾಡು ಕಾಮತ್ ಹೋಟೆಲ್ ಹಿಡ್ದಿಯಾ ಹಾಯ್ ನಿಕಲ ಕ್ಯಾಮ್ರಾಮನ್ ಸಾರಿ ಮತ್ತೆ ಮೈಜಿಂದಾಂಡ ಜೋಕುಲಿ ಜಾತ ನೀನು ಇಂಕ ತುಂಬೊಂದು ಪೋಯರಪುಂಡ ಎಲ್ಲಂಜಿ ಐಕೆ ಬಣ್ಣಿ ಎಲ್ಲನ ಕೊಡಪುಣಿ ಖಾಲಿ ಬಾಕ್ಸ್ ತಡು ಬರೆದೀತು ಜರ ಹಾಂ ಮೋಂತ್ ಪಿಂಟೋ ಕಳ್ಳೆಮು ಕಳ್ಳೆ माका पेटीर व्हरतात जायत म्हाका ओन व्हरूंक जायना कळ्ळें तुका कळ्ळें कळ्ळें म्हणजे क्वेश्चन विचारताना बरें जागृत करून बोले वो मुझसे पूछ रहा है ये कल के दिन ये कौन लेके जाएगा, इसे क्यों, तू है ना तू लेके जाओ. ये पकड़ो पकड़ो पीठ से जाओ ಒಂತೆ ಪಡ್ತು ತೋಪಣ ನಿನ್ನ ಅರ್ಬು ಪೋಪುಂಡು ಪಾಡು ಈ ಫಸ್ಟ್ ಟೈಮ್ ಆತ ಅತ್ ಈ ಕತ್ತೇರಿ ಕೊರಿಯರತ ಕತ್ತೇರಿ ಪಂಡ ಅಲ್ಲಿಗೆ ಪಿಡ್ಸುಂಡು ನನ್ನ ಬೂರು ಸೈಪುಣ ಹೊಚ್ಚು ಅಲ್ಲಿಗೆ ಗೊತ್ತಾಪುಜಿ ನಮ್ಮ ಹಿಂದಿಡಿ ಪಾತೇನ ಅರೆಗೆ ಅವು ಡಿಸೈನ್ ಮಲ್ಪರೆ ಪೂರ ಬರ್ಪುಂಡು ಅವು ಪೆನ್ ಕಾಗಜ ಯಾಪ ಡಿಸೈನ್ ಇತ್ತೆ ಒಂತ ಪುಂಡು ನಿನ್ನ ಮುಸುಂಡು ಬಿಡ್ಪೋಳ ಹಾಂ ಮೂಕು ಪೂಜೆ ಮಾತ್ರ ಖಾಲಿ ಮೋಣೆ ಮಾತ್ರ ಟ್ಯಾಲೆಂಟೆಡ್ ಈ ಕ್ವಶನ್ ಕೇಳಿಯಾ ಸೊ ಒಂಜಿ ಬೋರ್ಡಿ ಅಂತುಯೆ ಇಲ್ಲಿ ರಾಜಕೀಯ ಪಕ್ಷಗಳ ಧ್ವಜಗಳನ್ನು ಹೋಲಿಸಿಕೊಡಲಾಗುವುದಿಲ್ಲ, ಪೋಷಾಕುಗಳನ್ನು ಹೋಲಿಸಿಕೊಡಲಾಗುವುದಿಲ್ಲ. ನೆತ್ತ ಬಿರಡ್ದಾಲ ಉದ್ದೇಶ ಉಂಡಾ? ಉದ್ದೇಶ ಹೆಜ್ಜೆ ಎಂಕದಾಲೆ ಮರಳುಂಡಾ ಹೇಗೆಂದ ಅಗಲ ಫ್ಲಾಗ್ ಮತ್ತು ಪೊಲ್ಲುಂಡ ಕೆಲವು ಸರಿ ವಿನ್ನ ಅಂಡ ಕೋಣಪೇರು ಇಜ್ಜಿಂದ ಅಂಡ ಅಟ್ಟಿಗಟ್ಲೆ ಮುಲ್ಪ ದೀದುಪೇರು ಯಾನು ತರತೆ ಅಡಿಗೆ ಜಿ ಜೆಪ್ಪೇರು ನಾವು ಹಿಂಗೆ ತಲೆಂಬುಗ ಅಂದ ಇಂಜುವಳ ಈ ಪಾಲಿಟಿಕ್ಸ್ ತಕ್ಲು ಉಳ್ಳೇರತ್ ಮತ್ತ ಪೊಲಿಟಿಕ್ಸ್ ರಾಜಕೀಯ ಅಕಲು ಬತ್ತಂಡ ಓಟು ದಪ್ಪಗ ಮಾತ್ರ ಭಯಂಕರ ಅವು ಪೊಳ್ಳುಲೆ ಒಂದು ಪೊಳ್ಳೆ ಒಂದು ಪಲ್ಲೆ ಪಣ್ಪೇರು ಕಾಸ್ತದ ವಿಷಯಗಳು ಜೇಜ್ ಪಂಡ ಮಾತೇನು ಪತ್ತೊಂದು ಪೋಪೇರು ಕಾಸ್ತ ತೇಚು ಅವೇ ಅಕಲ್ನ ಡ್ರೆಸ್ಸಿನ ಮೂಲ ಪೊಳ್ಳವು ಜೇರು ಅವೇ ತಿಕ್ಕ ಪೊಳ್ಳವು. ಅಕಲೆ ಖಾಲಿ ಗೆತೊಂದು ಮಾತ್ರ ಗೊತ್ತು, ಕೊರ್ದು ಗೊತ್ತಿದ್ದಿ. ಕೊರ್ದು ಗೊತ್ತುಜಿ. ಐಕ್ ಬಡದು ಯಾಳ್ನ ಅಂತ ಸ್ಟೇಟ್ ಉಳ್ಳೆ.